ಎಂಕ್ಲೆಗೊಂಜಿ ಸಾಂಪ್ರದಾಯಿಕ ಚೌಕಟ್ಟು ಉಂಟು. ಎಂಕುಲು ಒಕ್ಕೆತ್ರಿ ಬಣ್ಣಾಕುಲು ಅತ್ತಂಡ ಬಿಲ್ಲವ ಬಣ್ಣಾಕುಲು ಸಮಾಜದ ಗುರುಕಾರನಕುಲು ನೇಮದ ಪಟ್ಟಿಮಾಲ ಬರಡು ತನ್ನಗೆ ಎಂಕುಲಡೆ ಬೋಧಿಯತ್ತರು ಎಂಕ್ಲೆಗಿತ್ತೆ ಅನಿವಾರ್ಯವಾದ ಪ್ರತಿ ಕಡೆ ಬೋಧಿಯತ್ತಲು ಅಂಚಿತ್ತಿನ ಒಂಜಿ ಸ್ಥಿತಿ ಉಂಟು. ಒಂಜಿ ಜಿಜ್ಞಾಸೆ ನಿಕುಲು ಪನ್ನಕ್ಕೆ ನನ್ನ ಉತ್ತರನ ಪಂಡಿತಿನ ದಾದನ ಒಂಜಿ ನಮಕ್ಕೆ ಮನಸ್ಸಿಗೆ ಬರಬಹುದು. ಸುರುಕಾದ ನಮ್ಮ ಅಣ್ಣನ ಒಂಜಿ ಸಿರಿ ಕುಮಾರನ ಬಗ್ಗೆ ಒಂದು ವಿಷಯ ಬರ್ತೇನೆ, ನನ್ನ ತಿಳುವಳಿಕೆ ವಿಷಯ ಬರ್ತೇನೆ. ನಮಕ್ ಇತ್ತೆ ಅನುಷ್ಠಾನಕ್ಕೆ ಇಪ್ಪುನು ವರಿ ಕುಮಾರನ ಬಗ್ಗೆ ಮಾತ್ರ ಇಪ್ಪುನು. ಆಂಡ ಎಡವೆರ ಸಿರಿಕುಲು ಪಣಪ ನಾವು ಮೂಲಿಪುನ ಸಿರಿಕುಲು ಮಾತ್ರ ಅಕಲ ಮೂಲ ಸಿರಿಕುಲು ಜಾನದ ಜನಪದ ಉಮ್ಮಗ ಮಯ್ಯಗ ಇಂಚ ಸುರುವಾದ ಮೈಸಗ ಬಾಮವಾರಿ ಉಂಟು. ಬಾಮಕುಮಾರನ ಸಂದಿಗೆ ಪಂಡ ಅವಲೊಂಜಿ ಕುಮಾರಿ ಬರ್ಕೊಂಡು ಎಂಗ್ಲೆ ಜಿಜ್ಞಾಸೆ ಉರ್ಕೆಂಡ ಎಂಗ್ಲ ಪೆರಾರದ ಬ್ರಹ್ಮ ಬಲವಂಡಿ ಎರ್ಕೆಂಡ ಆ ಕುಮಾರಿ ಪಂಡ್ಕೊಂಡು ನಂಬೊಳಿಗಂಡು ದಾಕೆಂಡ ಇನಿಕ್ಲ ಎಂಕುಲ್ನ ಬಲವಂಡಿ ಸೀರೆ ತುತ್ತುನಾಗ ಸೀರೆ ತುತ್ತುನಾಗ ಆ ಸಂದಿನ ಎಂಕುಲು ಪನಡು ಬೋಡಾನಂದ ಕುಮಾರ ಬೋಡಾನಂದ ಕುಮಾರ ಬಾಲೆ ಬಲು ಮುಲ್ಲಯ ಕುಮಾರೆ ಜಾನಗ ಸಿರಿವಾರೆ ಜನಪದ ಆ ಮೂಲದ ಸಂಧಿ ಬಂದ್ರೆ ಅಜ್ಜ ಆ ಸಿರಿ ಸಿರಿಟು ಒತ್ತಿ ಸಿರಿ ನಮ್ಮ ಅಜ್ಜಿಯನ್ನ ಸೆರಂಗಿಗೆ ಗಂಧದ ಗುಳಿಗೆ ಅದು ಕೊಡ್ತೀನಿ. ಆ ಸೀರೆಗಳ ಒತ್ತಿ ಸಿರಿ ನಮಗೆ ಕುಮಾರೆ ಕುಡಂಜಿ ಕುಮಾರೆ ನಮ್ಮ ಬಾಮಕುಮಾರೆ ಗಣಪತಿ ಕುಡಂಜಿ ಕುಮಾರೆ ಬರ್ಕೊಂಡು ನಮ್ಮ ಮೈಸಂದಾಯನ ಬರ್ಕೊಂಡು ಬೊಕ್ಕೊಂಜಿ ಲಕೇಸಿರಿನ ಸಂಧಿ ಇಲ್ಲ ಏ ಲಕೇಸಿರಿ ಅಂತ ನಮ್ಮ ಲಕೇಸಿರಿನ ಅವನ ಕುಮಾರನ ಬರ್ಕೊಂಡು ಕುಮಾರನ ತುಳುಂಡ ಸಿರಿಗಳಿಗೆ ಸಂಬಂಧಪಟ್ಟದಿತ್ತಿನಂಚಿತ್ತನ ಕುಮಾರ ಸಿರಿಕಲ್ನ ಕುಮಾರ ಅವು ಕುಮಾರೆ ಪುರಾಣ ಸತ್ಯನಾಪುರತ ಕುಮಾರ ಒರಿ ಸತ್ಯನಾಪುರತ ಕುಮಾರ ಒರಿ ಆಂಡ ಮೊಕಲೆಗೆ ಮಾತಿರಗಿಲ್ಲ ಯಜಮಾನ ಬೆರ್ಮೇರು ಬೆರ್ಮೇರ್ನ ಸಿರಿಕಲ್ನ ಕುಮಾರರು ಮಸ್ತ್ ಜನ ಒಂದೊಂದು ಜಿಜ್ಞಾಸೆ. ರಡ್ಡನೆ ಕುಟುಂಬ ಪದ್ಧತಿಯ ಬಗ್ಗೆ ಒಂದು ಜಿಜ್ಞಾಸೆ ಬರ್ತದೆ, ನನ್ನ ಅನುಭವ ಪಡ್ತೇನೆ. ಒಂದು ಸತ್ಯವಾಕ್ಯ ಬಂದಿದೆ ನಿಮಗೆ ಮಾತೆಯಲ್ಲಿ ಗೊತ್ತು ಬಿಡಿ, ನನ್ನ ಮನಸ್ಸದ ಬೇನೆ ಎದ್ದು ಸರಿ ಪಡ್ಕೊಂಡು ಸರಿ ಆಗ್ತದೆ ಎಲ್ಲನೇ ಸರಿ ಅಂತ. ಪ್ರಪ್ರಥಮವಾದ ನಮ್ಮ ಹಿರಿಯಾಗಲು ಬಂದರೆ ಸತ್ಯಗಳು ಸತ್ಯ ಕಾಪುದು ಸತ್ಯ ತೂಪುದು ಸತ್ಯ ನಡಪಾವುದು ಸತ್ಯ ಮೆರೆಪಾವುದು ಸತ್ಯ ಲೆಕ್ಕ ಹಾಕೊಂಡು ನಮ್ಮ ಮಕ್ಕಳು ಪಡೋದಿತ್ತು. ಭೂತುಳು ಇಜ್ಜರ ಕೆಂಡ ಭೂತುಳು ಇತ್ತೇವೆ ಏರು ಭೂತುಳು ಅಂತ ಕೇಂಡ ಭಾರಿ ಭೂತುಳು ಬಿಡುವೆ ಅಣ್ಣೆ. ಒಂಜಿ ವ್ಯಕ್ತಿ ದೇವರ ಪಾದ ಸಂಬಂಧ ಪಂಡ್ಕೊಂಡಿದ್ದೆ ಪಾತ್ರ ಆದ್ರೆ ತೀರು ಹೋಗೋದು ತೀರು ಹೋಯ್ ತೀರು ಪೋಯಿ ಬಿಟ್ಟಿಗೆ ಕಾಲ ಎಂದ ಸರಿಯಾ ಅತ್ತಂಡಿತ್ತೇನೆ ಮಾಡು ಅಂದ ಒಪ್ಪೋರಣಿಗಳು ಸರಿ ಅದೇ ಕಾಲ ಎಂದ ಕಾಲೆ ಬಂಡದಾದ ಆಸೆಡು ಸೈಪುನಿ ಯಾಮಿನಿ ವಿನೋದನ್ನೆಲ್ಲ ಇದ್ದೀರಿ ದೈವಾರಾಧಕರ ಚಾವಡಿ ಉಪಾಯ ಅವಳ ಪಾತ್ರ ನಡು ಸೈತನೆ ಆಸೆ ಸೈತನೆ ಆಸೆ ಆಸೆ ದೊಟ್ಟಿಗೆ ಸೈತಿ ಈಗ ಇಲ್ಲಿ ಕಟ್ಟೋಡು ಕಾಲು ಕೊಡು ಈ ಆಸೆ ದೊಟ್ಟಿಗೆ ಸೈತಿನ ನಾವು ಆಸೆನ ಪಾಲು ಕೊಡು ಆಸೆ ದೊಟ್ಟಿಗೆ ಸೈತಿನ ಹತ್ರ ಕಾಲ ಮುಲಿತೇಲಿತನ ಮುಲಿಜಾರವನು ಓಡಿಲಿತನ ಒಡಿಲಿಜಾರವನು ಕಾಲೆ ಬಿದೈ ಪೋಪು ನಂಬೊಳಿ ಉಳೈ ಶ್ಯಾಮ ಅನುಪುದಾರೆ ಪುನಃ ನೆನಪು ಪಡ್ಕೊಳ್ಕು ಶ್ಯಾಮ ಅಂತಿದ್ದಾರೆ ಅವೇನು ಇತ್ತೆ ಪುನಜಪ್ಪವನ ಜಿಜ್ಞಾಸೆ ಉಂಟು ನಮ್ಮ ತೆನಕಾಯಿ ತೆನಕಾಯಿಗೆ ಮಂಡ್ಯ ಬಾಳನಕರ ಮನೆ ಜಾರ ಇಂಚ ಆಯ್ತು ಅಕಲ ಬಾಬು ಅಕಲ ಇಂಚ ಶ್ಯಾಮ ಕಾಲ ಬಿದೈ ಪೋಯಿನ ದೂಳಪ್ಪ ಪೊತ್ತದು ಮೂಜೆಟ್ಟ ದೂಳಪ್ಪನ ಐನೆಟ್ಟ ದೂಳಪ್ಪನದು ಸಾವುವರೆ ಉಂಟು ತಾರಿ ತಂಪಡ ಕುಕ್ಕುಡು ದೋಲು ಒಕ್ಕೆತ್ತಿರಿ ಬಂದಾಗಲ್ಲ ಒಂಜಿ ಯೋಗ್ಯತೆ ಬಾಕಿ ಇತ್ತಂಡ ತಾಕತ್ ಇತ್ತಂಡ ತಾರಿ ಬೇಡ ತಂಪಡ ಟಕ್ರೆ ಟಕ್ರಿತೆ ನನ್ನ ಪ್ರೀತಿದ ಬಂದುಡುಲ್ಲೆ ನಮ್ಮ ಮೂಲ ಏರಿಗೆಂಡ ಪೂರ ಬತ್ತಿನಕ್ಲೆ ಅಕುಲು ಬತ್ತಿನಕ್ಲು ಮಗಲು ಬತ್ತಿ ಮೂಲ ಏರಿಗೆಂಡ ಅಕುಲು ದಾಯಿಗೆಂಡ ಕುದುಕರಸು ಒಂಜಿ ಬಾರಿ ಕುಕ್ಕುದ ಕತೆ ಉಂಟು ಅದನ್ನ ಬಣ್ಣ ಮಸ್ತುದ್ದ ಕೊಡ್ಚಿ ದಾಯಿಗೊಂಡ ಅಕುಲು ಇಂಚ ಬತ್ತಿನ ತಾರಿನ ತಂಪಡ ಕುಕ್ಕುಡುದೋಲು ಕುಕ್ಕದ ಮರಾಟ ಹೋದು ದೋಲು ಕೇಳಿ ಮಾಡಿ ಮುಂತು ಆಟೋಡ ಅಂಚೆ ಲೆಕ್ಕ ಊರ್ದ ದೊಕ್ಕುಲು ದಾನೆ ಸೈತ್ಯರು ಚೈತನ್ಯ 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 ಇಂಚಿನ ಬರ ಕೆಲವು ಕಬಿಕುಲು ಅಂಚಿತ್ತಿನ ಧೂಳೊಬ್ಬರದು ಸಾವುವರೆ ಮುಟ್ಟೋ ಉಗ್ಗಿಯಂತ ನೀರು ಕಾಣುತ್ತದೆ ಅದನ್ನ ತುದೆದು ಕೋವ ನೀರು ಕಾಣುತ್ತದೆ ಕರ್ತಾರೆ ಕಾಣುತ್ತೆ ಇಲ್ಲದೊಳ ಇದು ಆಯೆ ಪೊಂಜನಕುಲು ಕೊಡ್ಕಬಾರದು ಲೋಬರಬಾರದು ಮುರಿಯಲಿದ್ದಾನೆ ಜಾಲು ಮೋನೆ ಮೋನೆ ಕಾಡು ಕುಟುಂಬದಲ್ಲೂ ಪೊಂದಿರು ಸರಿಯದೆ ಮೋನೆ ಮೋನೆ ಅಭಿಮುಖ ಬಂದ ಅಂಚಬಾರದು ಅಕುಲು ಕಂಟೆಲಿಗೆ ಕೈದಿದ್ದು ನೆನಪಿದೀವ ಕಂಟೆಲಿಗೆ ಕೈದಿದ್ದು ಅಕುಲು ಪುದರ ಸೂಚಕತ್ ಸಂಬಂಧ ಸೂಚಕವಾದ ಮುರಿಯಬೇಕು. ಉಲೋ ಅಜ್ಜರೆ ಉಲೋ ತಮ್ಮಲೆ ಉಲೋ ಮಾಮಿ ಎಂದು ಮುರಿಯದೀಪು ನಾವು ಈ ಕಾಲೇನು ಶುದ್ಧ ಮಾಡ್ತದೆ ಕುಲೆ ಆಗ್ತಾನೆ. ಪತ್ತೊಂಜೆಟ್ಟ ಪದಿಮೂಂಜೆಟ್ಟ ನಿಗಂಟು ನಂಗೆ ಬಿಡುತ್ತ ನಾವು ಪತ್ನಾಜೆಟ್ಟ ಆ ಸಾವುದಾನಿ ಕಾಂಡೆ ಅವೇನು ಪಣಪುಜಿ ಊರ್ದ ಮಡಿವಾಳೆ ಏರಕಾಂಡ್ಲ ಅಕುಲ್ ತಲಿಪುನ ಭಸ್ಮದ ಪುಸರ ಪುದರ ಬನ್ಲೆ ತುಕ ಊಜೆ ಭಸ್ಮ ಉನೇನೆಯನ್ನ ಕರಿಣಂಜಿ 15 ವರ್ಷದ್ದು ಪಂಡಿನ ಒಕ್ಕೋ ಜನಗಳಿಗೆ ಜಾಸ್ತಿ ತಿಳುವಳಿಕೆ ಬೈದ ಅರಿವಳಿಕೆ ಬೈದ ಉಜೆ ಭಸ್ಮ ಈ ಭಸ್ಮನು ಪಾಡ್ದು ಆರು ಬಣ್ಣಂಗಾಗಿದ ನೀರಿನ ಓಡಮರೈಗೆ ಪಾಡ್ದು ಉಗ್ಗೆಲ್ಲ ನೀರು ತಲ್ತದೆ ಉಕ್ಕು ಬೆಳತ ಕೊಡಿಗೆ ತಲ್ತಿನ ಚಿತ್ರ ತಲಿಪು ಪವಿತ್ರ ಇಂಚಕ್ರಮ ಒಂದಿನ ಮಡಿವಾಳೆಯನ್ನ ಒಕ್ಕೂಟದ ಕಾರ್ಯಕ್ರಮ ಪ್ರಪ್ರಥಮವಾದ ಅನಾವರಣ ಮಾಡ್ತದೆ ಪುಸ್ತಕ ದಾಖಲೆ ಅಂಚ ಬಂದ ತಲಿಪುಡು ಮಂಜುಳಲ್ಲಿ ಪತ್ತನವಾದದ್ದು ಕೆವಿಡು ನೀರು ಕುಂಟು ದೀಪನಾತು ನೀರು ನೀರಲ್ಲಿ ಪತ್ತನವಾದ್ದು ವಿಚಾರ ಇಡಿ ನಮ್ಮ ಚಪ್ಪೆ ಬೀರಿ ಬಂದರೆ ಐದು ಮಲ್ಪುನ ಕ್ರಮಗಳು ಪೂರ ಸಹಿತ ಮೇರೆ ಮಲ್ಲೆಕ ಇಂಚ ಅಂದ್ರೆ ಗುಡಿ ಅಂಚ ಮಲ್ಪುನ ಕ್ರಮಕುಲೇಡು ಆ ಕಾಲೆ ಪರಿಶುದ್ಧ ಆದ ಕುಲಾಡು ರಾತ್ರಿ ಕುಲೇನು ಉಲಾಯಿಲೆ ನೆನಪಿಪ್ಪಾಡು ನಮ್ಮ ಒಂಜೀರೆ ಬಾರ್ದು ಬಲಸು ಒಂಜೀರೆ ಕುಲೆ ಉಲಾಯಿಲೆಕ್ಕಂಡು ಉಲೈ ಲೆತ್ತದ ಆ ಕುಲೆ ಪರಿಶುದ್ಧ ಆಗ್ನಿಯಪ್ಪ ಇತ್ತ ಪತ್ನಾಜಿ ವಾಡ ತಪ್ಪು ಮಾಡ್ಬೇಕು ಜಗನ್ನ ಖುಷಿ ಆಂಡ ಪದ್ರಾಡ ಸಂಕ್ರಾಂತಿ ಕರೆಗಳು ನಮ್ಮ ಸತ್ಯುಡೆ ಸತ್ಯುಡೆ ತಾಯಿ ಭಗವಂತ ಚೌತಿ ಪರ್ವ ಅವಕ್ಕ ಸೇರ್ಪಡೆಲ್ಲ ಅವು ಕರೆಯೋಡು ಐದೊಕ್ಕ ಮುಡಿಪು ತನು ನಾಗೆ ತನು ಒಂದು ಕರೀದ ಪದ್ನಾಜಿ ವಿಭಾಗ ಇದಾದ ಪದ್ರಾಡ ಸಂಕ್ರಾಂತಿ ಕರಿದಾಯೋಗ ಅಖಿಲನ ಕುಟುಂಬದವರು ಉಳೈಲೆಪ್ಪುನು ಸತ್ಯದ ಪಾಲು ಕೂತೊಟ್ಟಿಯೋಗಿ ಸೇರವನು ಕೂತೊಟ್ಟಿ ಮಂಟ ನಮ್ಮ ದೈವ ಸತ್ಯ ಏರಿಗೆಂಡ ಪಂದ್ಯುರ್ಲಿ ಆಯನ ಪಾದವು ಸೇರವನು ಬಡಕೈ ಒಟ್ಟ ಜಟಿಂಗ ನಿಜ ಆ ಅಂಚ ಸೇರವನು ಕುದರ ವ್ಯತ್ಯಾಸ ಇರ್ತಾನೆ ಆಯನ ಪಾದು ಐಕ ಕೂತೊಟ್ಟಿ ಆದ ಬಡನೆ ಭೂತ ಏರಿಗೆಂಡ ನಮ್ಮ ಹಿರಿಯಾಕರು ಅಖಿಲಗೆ ಇಲ್ಲದ ಎದುರದ ದಾರದ ತಗ್ ಬಗ್ಗದ ಉಳೈ ಬರ್ತಂಡು ಬಗ್ಗದ ಉಳೈ ಬಂದ ಪಿರದಿಟ್ಟಂಡ ಅಲ್ಪ ಇಡೆ ತಟ್ಟ್ಯ ಆ ಇಡೆ ತಟ್ಟ್ಯಾಗ ನಮ್ಮ ಅಖಿಲ ನಾಮಸ್ಮರಣದ ಜಾಗ ಅಖಿಲಗೆ ತೇಡದ ಕಲ್ಲಿ ಪೆಜ್ಜರೆ ಮಂಡ್ಯ ಬಿಜಿನ ಬರ್ರಲ್ಲಿ ಜೋಗುಲಿಗೆ ಸೀಕ ಬರ್ರಲ್ಲಿ ಬಗ್ಗುಡದ ಕಟ್ಟಿ ಕುದಿಪೆ ಮಾಯ ಅಡೆವರಿ ಮುಟ್ಟ ನಮ್ಮ ಹಿರಿಯಾಕರು ಕಾತೊಂದಿದ್ದೇವೆ ನಮ್ಮ ಆಹಾರ ದೀಪನ ಪದ್ಧತಿ ಇಂಚ ಈ ಕುಲೆ ಬೋದು ಪರಿಶುದ್ಧ ಭೂತ ಐಕೆ ಭೂತೊಳಗೆ ಪದ್ರಾಡ ಸಂಕ್ರಾಂತಿ ಕರಿಪುಣ ನಮ್ಮ ಸತ್ಯೊಳಗೆ ಅದೇ ಚೌತಿ ಬರ್ಬ ಕರಿಪುಣ ವರ್ಷದ ಭೂತೊಳಗೆ ಬಂದ ಐಕೆ ಜ್ಞಾನ ಬರುವ ಮಹಾ ವಿಶಾಲತೆ ಆಕ್ಷೇಪತ್ಯ ಅಂಚಂದು ಇಂಚ ಭೂತೊಳಗೆ ವರ್ಷವು ಲೆಕ್ಕ ಸುರುಕ ಯಾರು ಕೆಲವು ಭೂತ ಬೊಗ್ರ ಸೇರಿಗಾರೆ ಬೊಗ್ರ ಅಡ್ಡಿಯರು ಕೂರ ಅಡ್ಡಿಯರು ನಕ್ಕೂರ ಅಡ್ಡಿಯರು ತನ್ನಿ ಅಡ್ಡಿಯರು ಗೋಡೆ ಒಂದು ನಮ್ಮ ಹಿರಿಯಾಕಿದ್ದು ಪುದರಿರ್ತದೆ ಈತ ನಮ್ಮ ಹುಲಿಯಲ್ಲಿಗೆ ದೀಪನ ಈ ಪುದರ ದೀಪ ನಮ್ಮ ಹುಲಿಯಲ್ಲಿಗೆ ದೀಪನ ದೀಪ ಬೊಕ್ಕಿ ಪುದರ ದೀಪನ ದೀಪುಜ ಅಪಗ ನಮ್ಮ ಹಿರಿಯಾಗಿನ ನಮ್ಮ ಜೋಗಲಿ ದೀಪುಜ ನಮ್ಮ ದೈವದ ವಾಸ್ತವ ಸತ್ಯ ಯಾನು ದೈವವನ್ನು ಸತ್ಯ ನಮ್ಮ ಮದತಿದ್ದೆ ಸತ್ಯ ಸೈತನು ಇದ್ದೆ ಸತ್ಯ ಸೈತನು ಆ ದಾಲ ಈ ಸತ್ಯ ಸೈಪದಿ ನಮ ಕುಕ್ಕದ ಮರಟು ಗೋಂಗಾದಿಜಿ ಕುಕ್ಕದ ಮರಟು ಗೋಂಗಾದಿಜಿ ಬೆಲದ ಮರಟು ಕುಕ್ಕಾದಿಜಿ ಇದ್ದೆ ನಮ್ಮ ಬಾಯಿದ ಕೊಡಿಟ್ಟು ಭೂತ ಈ ಪತ್ತು ಭೂತ ಕಟ್ಟಿರಬೇಕು ನಾಲ್ಕು ಭೂತ ಕಟ್ಟಿರಬೇಕು ಇದು ಭೂತ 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 ವಾಡಿಕೆ ಬರ್ಕೊಂಡು ಈ ವಾಡಿಕೆ ಬರ್ತದೆ ಪರಂಗಿ ಬೇಟೆಲ್ಲ ವಾಡಿಕೆ ಬೈದಿರುತ್ತೆ ಅಂದ್ರೆ ತುಪ್ಪೆಗಲ್ಲು ತುಪ್ಪೆಗಲ್ಲು ನಮ್ಮ ದಿಕ್ಕೂರು ನಾಯಿಗೆರೆ ಕಟ್ಟೆ ಬಿಕರ್ನ ಕಟ್ಟೆ ವಾಡಿಕೆ ಬೈದು ಅವರಿಂದ ಭೀಕರ ನ್ಯಾಯ ಕಟ್ಟೆ ಆಗ್ತದೆ ವಾಡಿಕೆ ಬಂದು ಅವೇನು ನಮ್ಮ ನಾವು ಸತ್ಯ ಸತ್ಯ ಭಾರಿ ಪೂರ್ಣದ ಪಾತ್ರ ಪಂಡಿರ್ ಅಂದಾಳೆ ಒಂದೊಂದು ವಿಷಯ ಉಡೊಂದು ವಿಷಯ ನಿಮಗೆ ಗೊತ್ತಿಪ್ಪಳೆ ಇದು ಬಂದ ಭಾರಿ ಕರೆಕ್ಟ್ ಬಂತೀರಿ ಒಂದು ವಿಷಯ ನಿಗಳ ಗಮನ ಗಮನ ನೀರೊಂದು ವಿಷಯ ಕೇಳ ಎಡ್ಡೆ ಮುಂಚಿನ ಬಗೆ ಎಡ್ಡೆ ಮುಂಚಿಲ್ಲ ನಾಣ್ಯಲ್ಲ ಆ ಪೂರ ಬಣ್ಣ ಸರಿ ನೊಜೆ ಪಾವಲಿ ಪೂರ ಸರಿ ಕೊಂತ ಸೇರ್ಪ ದುಂಬು ನಾಣ್ಯ ಇಜ್ಜಾಣ ನಮ್ಮವರು ಅಪಗ ಧಾನ್ಯ ಇತ್ತು ಬಡೆ ಬತ್ತರ್ದುಲ ಅಪಗ ನಮ್ಮ ಶ್ರೀಮಂತ ಇರಂದು ಬಡೆ ಬತ್ತರ್ದು ಎಡ್ಡೆ ಮುಂಚೆ ನಮ್ಮ ಪೋರ್ಚುಗೀಸ್ ಇರ್ಬೇಕು ಹಾಲು ಮುಂಚೆ ಬರ್ತೀವಿ ನಾವು ನಮ್ಮ ಕಲಸುತ್ತ ಎಡ್ಡೆ ಮುಂಚೆ ಧಾನ್ಯ ಇಜ್ಜ ಧಾನ್ಯ ಇತ್ತೀನಿ ನಾಣ್ಯ ಇಜ್ಜಾಂಡ ಅವೇನು ಕಟ್ಟುನು ಬಿರಿಯದವು ಅವೇನು ಪಾಡ್ನು ಅವೇನು ತುಂಬೊಂದು ಓದಿರ್ತೀನಿ ಆ ಕಾಲ ಐದು ಮುಖ ಅವೇನು ಮದ ಪೆರದಲ್ಲಿದ್ದ ನಾಣ್ಯವೇನಂತ ತರೆತ ನೆಂಪು ಮಾತ್ರ ಅರೆಗೆ ಕಾಸು ಕೊಡ್ಚಿ ಇತವರ ಗಾದೆ ಗಟ್ಟಿಲ್ಲ ಅರೆಗೆ ಆಯನ ನೆಂಪು ಆಯ ಉಪಸ್ಥಿತಿ ಕೊಡೋಗಿ ಲೆಕ್ಕ ಉಂಡು ಅಳತೆ ಉಂಡು ನಿಮಗೆ ಪಂಪೇನ ಎನ್ನ ವಿಡಿಯೋ ವೈರಲ್ ಆಗಿದ್ದು ಗೊತ್ತಿಪ್ಪು ಒಂಜಿಗೆ ಏನದ ಒಂಜಿ ಒಂಜಿಗೆ ಏನದ ಮುಡಿಪು ಕಾಣಿಕೆ ಡಬ್ಬೆ ನಿಗುಲ್ ಲಪ್ಪುಲೆ ಇಲ್ಲದ ಯಜಮಾನ ನಿಗುಲ್ನ ಏನದಾದೆ ಬಂದಿಪ್ಪು ನೈಗೆ ಮಲ್ಲ ಜಾತೇ ಮುಡಿಪೋ ಇತ್ತ ಡಬ್ಬಿ ಇತ್ತು ಹೊಟ್ಟೆ ಅಂಚೆಚ್ಚಿ ದುಮ್ಮದ ಕಾರಡು ಇಂಚಿತ್ತಿನ ಮಂಡ ದರ್ದದ ಮಲ್ಪು ಐದಕ್ಕ ಕೂಡ ವೇದೇನೆ ಹೊಸತ್ತು ಇಂಚ ಕ್ರಮ ಇತ್ತು ನನ್ನ ಅನುಭವ ಗೊತ್ತು. ಇಂಚ ಮುಡಿಪು ಕಟ್ಟುದು ಈ ಧಾನ್ಯ ನಾಣ್ಯ ಐಕೊಂದ ಅಳತೆ ಇರ್ತದೆ. ದೈವ ದೇವರನ್ನ ಕೊಡಿಯಲಿಕ್ಕೆ ಏಳ್ಯ ಪ್ರಾಯದ ಶಿಶುದು ಎಲ್ಪ ಪ್ರಾಯದ ಪರಬೇರುವರೆ ಉಂಟು. ಏಳ್ಯ ಪ್ರಾಯದ ಶಿಶುಕುಲ ಎಲ್ಪ ಪ್ರಾಯದ ಪರಬೇರು ನಿಂತದಾಗಲಿಲ್ಲ ಮಲಮೂತ್ರಾದಿದ ಒಂದು ನಿಯಂತ್ರಣ ಕಮ್ಮಿ ಆಯ್ತು. ನಿಂತದಾಗಲಿ ತಿರ್ತಗಲಿ ಐಕ ಐಕ ನಿಂತದಾಗಲಿಕ್ಕೆ ತೊಂದರೆ ಇದೆ, ತಿರ್ತದಾಗಲಿ ಬರ್ತಿದ್ದಿಲ್ಲ ಅಪರಾಧ ಇದೆ. ನಡು ತಕ್ಕಲು ಕಡ್ಡಾಯ ಕುಟುಂಬದಲ್ಲಿ ನಾಗನಡೆ ಬರಡು ಒಂದು ಲೆಕ್ಕ ಒಂದು ಕಟ್ಲೆ ಇಂಚ ಒಂದು ಮುಡಿಪುದ ಧಾನ್ಯದಲ ನಾಣ್ಯದಲ ವಿಷಯ ಅರ್ಥ. ಒಂದು ಕುಡುಂಜಿ ಕುಡುಂಜಿ ವಿಷಯದ ಗೆಡ್ಡ ಮಧ್ಯಸ್ಥಿಕದ ವಿಷಯ ಬರ್ತದೆ. ಭಾರಿ ಸರಿಯಾದ ಬಂಡ ಶರಣೆ ಅಂತ ಬಂಡ ಏರ್ಲ ಪನ್ನೆಟ್ಟು ಅವು ಸತ್ಯನೇ ದಾಯಿಗೆಂಡ ದುಂಬು ಏಕಲ ಊರ್ದ ಕಟ್ಲೆ ಇಡ್ತಾನೆ ಪದ್ನಾಲ್ಕು ಗುತ್ತುಳು ಒರಿ ಪೆರ್ಗಡೆ ಒರಿ ಮಧ್ಯಸ್ಥಿ ಒಂದು ಊರಿಗೂ ಒರಿ ಪೆರ್ಗಡೆ ಒರಿ ಮಧ್ಯಸ್ಥಿ ತಿಕ್ಕಿನ ತುಳು ಮಧುಮಲ್ಪುನ ಕ್ರಮ ಅನಿವಾರ್ಯ ನೀರು ಬಣ್ಣ ಸರಿ ಇನಿ ಕೋಟೆ ದೈವದ ಭಾಷೆ ಕರ್ತ ಇದಾದ ಮಲ್ಪುನು ಮಧ್ಯಸ್ಥಿಕೆ ಬೋರ್ಡು ಆಂಡ ಮಧು ಪಂಡ ಒಂಜರ್ಥ ಜೇನು ತಿಗ ಅಂದರ್ಥ ಅತಿ ಅಂಡ ಐಕಲ ಆಂಡ ಅತಿ ಬೋರ್ಡು ಯಪ್ಪ ಪರಿಪೂರ್ಣವಾಗಿ ಚಿತ್ತನ ಜ್ಞಾನ ಐತ ಆಯದು ಬೋರ್ಡು ಆರು ಬಂಡಗ ನಡುಡು ತೀರ್ಮಾನ ತಮ್ಮಲೇ ಅದು ತೀರ್ಮಾನ ಕೊರಪುನ ಸಂದರ್ಭಡು ಆ ಪೂರ ತಾಕತ್ತಲ ಮಧ್ಯಸ್ಥಕ್ಕೆ ಬೋರ್ಡು ಇತ್ತಂಡ ಮಾತ್ರ ನಿಜವಾದ ಮಧ್ಯಸ್ಥಿಕೆ ಅಂತ ಲೆಕ್ಕ. ಇಂಚ ಕ್ರಮಗಳು ಬೊಕ ವಾಕಾರಗಳ ಎಲ್ಲನೇ ಸರಿತ ಬಣಬುಜಿ ನಮ್ಮ ಮಾತೆಲ್ಲ ಯಾಕೆ ಒಂಜಿ ವಿಷಯ ಬಂದ ಒಂದೇ ಒಂದು ವಿಷಯ ಬಂದ ಪಾತ್ರ ಸರ್ ಸುರುಕಾದ ನಮನ ನಮ ನಡು ಕಂಟು ನಮಗೆ ಮುಂತಾಗ ನಮ್ಮುಳೈದಕ್ಕೆ ನಮ್ಮುಳೈದಕ್ಕೂ ಸಾಮಾಜಿಕ ಜಾಲತಾಣಗಳು ದೂರನ ನಿಂದನೆ ಮುಂತಾಗ ಕತ್ತಲ್ತಾರಿಗೆ ನೆರಳಿಂಡ ತಮ್ಮನ್ನ ಶೆಟ್ರಿಗೆ ನೆರಳಿಂಡ ಶೆಟ್ರಿಗೆ ನೆರಳಿಂಡ ನನ್ನರಿಗೆ ನೆರಳಿಂಡ ಲೆಕ್ಕ ಜಾಬ್ ಮಾಧ್ಯಮ ಬಿಡ್ಲೆ ಎದುರುತ್ತಾರೆ ನಿನ್ನ ಒಂದು ತಪ್ಪು ನಿನ್ನ ಒಂದು ಸರಿ ಇಂಚ ನಡಕು ಇಂಚ ಕೋಡು ಬಂದ್ರೆ ದೈವದ ಬಗ್ಗೆ ದಾಯ ದಾಯ ತಾಕತ್ತಿಜ್ಜಿ ನಮ್ಮ ಉಳೈದ ಇಲ್ಲದ ಪೇರು ಜಾಗ ಗುಪ್ಪದ್ರೆ ಒಂದು ನಮ್ಮ ಕುಲತ್ತು ನಮ್ಮ ಕುಲತ್ತಂದಿನ ನಾಯಿ ಕುಚ್ಚೆಲ್ಲ ನಮಗೆ ಬೆಲೆ ಕಟ್ಟಲು ಐದು ಬೋಡಾದೆ ಬಂದಿನ ದಯಾನಂದ ಕತ್ತಲ್ದಾರ ಶಸ್ತ್ರ ಸನ್ಯಾಸ ಈ ವಿಭಾಗಗಳು ಒವೇ ಕಾರಣ ಹೋರಾಟ ಮಲ್ಪುಜಿ ಶಸ್ತ್ರ ಸನ್ಯಾಸ ಅಂದ್ರೆ ಪತ್ನಿ ಒಮ್ಮೆ ಕಾರಣ ದಾಯಗೆಂಡ ಎಲ್ಲದ ನ್ಯಾಯವಾಗಿ ಇರಲಿಲ್ಲ ಕತ್ತಲ್ದಾರ ಇರೆಲ್ಲ ಒಳಿಜೋಕುಂಡು ಇರೆಲ್ಲ ಅಪ್ಪೆಮ್ಮೆಂಡು ಇರೆಲ್ಲ ಮಾಮಿ ತಮ್ಮ ಏನಾದ್ರೆ ಎನ್ನ ಹೊಡೆದು ಯೋಗಲಿ ಎನ್ನ ಮಾಮಿ ತಮ್ಮಲ್ಲಿ ದಾಯಿ ಬಲಿಗೆ ಬರೋಡು ದಾಯಿ ಬಲಿಗೆ ಬರೋಡು ಐಕು ಬೋಡಾದೆ ಒಂಜಿ ಒಂಜಿ ಬಿಡಿ ಅವೇ ನಮ್ಮ ಅದೇ ಬಂದ್ರೆ ಮೂಲಕ್ಕೆ ಒಂಜಿ ಇಡೆ ಒಂಜಿ ಇಡೆ ಕೈ ಬರ್ತದೆ ಕುಲ್ಲುದು ಎನ್ನ ನೇಮ ಎನ್ನ ಕರ್ತವ್ಯ ಯಾಕೆ ಕೊರ್ಪುಡು ಮಾಡ್ತಂದ ಅಜ್ಜ ಕುಲ್ಲುಡ ರಗಾಳೆ ಜೊತೆ ಒಂಜಿನ ಅಡ್ಡ ವಿನೋದಣ್ಣನ ಚಿತ್ತಿನಗಳು ಈ ಪ್ರದೇಶದ ಹಿರಿಯರನ್ನ ಚಿತ್ತನಗಳು ರತ್ನಾಕರಣ್ಣನ ಚಿತ್ತನಗಳು ನ್ಯಾಯವಾದಿಗಳು ಒಂಜಿ ವಿನಮ್ರ ವಿನಂತಿ ಬಾಮಕುಮಾರರ ಸಂಧಿದ ಪುಟ ಬಿಡುಪಾಲೆ ಐಟೊಂಜಿ ಉಲ್ಲೇಖವನ್ನು ಪಂಟಂಡೆ ಕಾನೂನು ಅಪರಾಧ ಆನಿ ಇತ್ತುಂಡು ಇನಿ ಇಚ್ಚಿ ದಾಯಕಂಡ ಸಂವಿಧಾನ ನಿಷೇಧ ಬಂದ ಶಬ್ದವನ್ನು ದಾಯಕಂಡ ಒಂಜಿ ವರ್ಗದ ಮನಸ್ಸಿಗೆ ಬೇರೆ ಬಲ್ಲಿ ಕಾನೂನು ದಾದ ಪಂಪುಣಿಗೆಂಡ ಒರಿಯನ ಮನಸ್ಸಿಗೆ ಬೇನೆ ಆಪುನ ವಿಭಾಗನ ಮಲ್ಪರೆ ಬಲ್ಲಿ ಅಪಂಡ ದುಂಬು ಇತ್ತಿನ ಸಂಧಿ ಭಾಗಗಳು ಇತ್ತಿನ ಚಿತ್ತನ ಒಂಜಿ ಶಬ್ದ ನಿಷೇಧ ಆತಂಡ ಅಪಗದ್ದಾಯ ನಮ್ಮ ದೈವಾರಾಧನೆ ನಮ್ಮ ಪಂಡ ತಾಲಿ ಕಟ್ಟು ನಗಲನತ್ತು ಮಾತ್ರ ನಮ್ಮ ತುಳುವೆರ್ನ ಹಕ್ಕು ನೆಕ್ಕ ಅಪಮಾನ ನೆಕ್ಕ ಅವಮಾನ ಆಪುನಂಚಿತ್ತನ ಸಂದರ್ಭಡು ನಮದಾಯ ನೆಕ್ಕ ಕಾನೂನಾತ್ಮಕವಾಯಿನಂಚಿತ್ತನ ಒಂಜಿ ಚೌಕಟ್ಟು ಭದ್ರತೆ ಸಂವಿಧಾನಾತ್ಮಕವಾದ ಪಾಠನೆ ಬಲ್ಲಿ ಉಂದಿದ್ರೆ ನಮ ನಮ ಕಂಟಿಯೊಂಡಡ ಖಂಡಿತವಾದ ಬರ್ಪುಜಿ ನೆಕ್ ಬರ್ಪುಜಿ ನಮ್ಮ ಮಾಂತೆಲ್ಲ ಒಗ್ಗಟ್ಟಿಡಾದ ಒಂಜಿ ಪಾತೆರ ಬಂತೆ ಕತ್ತಲ್ ತಪ್ಪು ಮಂದಿರ ಯಾನ ಪ್ರಾಮಾಣಿಕವಾದ ಯಾನ ಮಾಡ್ತೀನಿ ತಪ್ಪು ಗೊತ್ತು ಯಾನ್ ಗೊತ್ತು ಏನ್ ಮಾತಾಡಿದ್ರೆ ಡ್ಯಾಮೇಜ್ ಸರ್ತಿ ತಪ್ಪು ಮಾಡ್ತೇನೆ ಈಗ ರಬ್ಬಕ್ಕ ಬಾಯಿ ಭಾಷೆ ಮುಡ್ತೆ ஒரு ಏರ ಅರ್ಜೆಂಟ್ ಏನ ಅಕಾಡೆಮಿ ಅರ್ಜೆಂಟ್ ಅಂತ ಮೂರ್ತಿಗೆ ಅಂತ ಊರಿ ಯಾನ ಕೊಡದೆ ಗೊತ್ತಿ ಬೊಕ್ಕ ಗೊತ್ತಿ ಯಾನ್ ಒಂದು ಇಲ್ಲನೇ ಗೊತ್ತು ಒಂದು ಮೂರ್ತಿ ಬೇರೆ ರಪ್ಪ ತಪ್ಪು ಎಲ್ಲ ತಪ್ಪಾಣ ಮುಗಿಡು ದಾಯಗಂಡ ಪ್ರಜ್ಞಾವಂತ ಜನಗಳು ಒಪ್ಪಿನ ನಿಂದನೆ ಮಲ್ಪುಜೆ ಮಲ್ಪುಜೆ ದಾಯಗಂಡ ಯಾನು ಬಾಯಿಡು ಬಂದಿನೊಂಜಿ ಕಾರಣ ಮಲ್ಪನ ಕೂಡ ಯೋಗ್ಯಲೆ ನಡ ತಪ್ಪು ಆ ಪೂಜಿಂದತ್ತೆ ಒಪ್ಪು ಉಳಿದಿನ ತಪ್ಪಾಂಡ ತಪ್ಪೊಂದು ಪ್ರಾಮಾಣಿಕವಾದ ಒತ್ತೊಣಗ ಪ್ರಾಮಾಣಿಕವಾದ ಒತ್ತೊಣಗ ಸುರುಕಾದ ಎನ್ನ ಇಲ್ಲದೆ ಎಲ್ಲದ ದಿನ ರತ್ನಾಕರ್ ಅಣ್ಣೆ ಬರ್ಬೇಕು ಬಂದಾಗ ಏನು ಎಲ್ಲಿಯ ಪುಳ್ಳಿ ಪುಯ್ ಮೇರೆ ಅಪ್ಪಗೆ ಕತ್ತಲು ಸರ್ ಒಂಜಿ ಬೆನ್ನು ಕೊರ್ಲೆ ಏನು ಸೀದಾ ನಮ್ಮ ಹೋಗ್ರ ಬೆನ್ನು ಕಾಣ ಹೋಗಿ ಬಂದಿ ಆಯ್ಬೋದು ಬೆನ್ನು ಗಂಡು ಕೊಡ್ತಾಯಿ ಓಕೆ ಬರದಾಯಿ ಮುಖ ಮನದಲ್ಲಿ ಮೇಲೆ ಕುಡವನ್ನ ಯಾನಿ ಪೂಜಿ ಆಯಕ ಬಂದಿಪ್ಪೆ ಮೇಲೆ ನೀರು ಬೋಡು ಆಯ ದಾದ ಏನುಡಾರು ಎನ್ನ ಬೊಗ್ರ ನೀರು ಕನಬಂಡ ಆರ್ನ ತಪ್ಪ ಏನ ತಪ್ಪ ಏನ ತಪ್ಪು ಎನ್ನ ತಪ್ಪತಿ ಎನ್ನ ಬಾಲೆ ಬಿಲೆ ಕೊರಂದಿನವ ಎನ್ನ ತಪ್ಪು ಎನ್ನ ಅಪ್ಪಮ್ಮಗೆ ಬಿಲೆ ಕೊರಂದಿನವ ಎನ್ನ ತಪ್ಪು ಯಾನ್ ಶಬ್ದ ಒವ್ಲೈಪು ಏಕಂ ನಮ ಬಣ್ಬ ಎಂಜ ಬ್ರಹ್ಮಾರ್ಪಣಂ ಬ್ರಹ್ಮಹರಿ ಬ್ರಹ್ಮಕರ್ಮ ಸಮಾಧಿನಃ ಬ್ರಹ್ಮ ಇವ ತೇನ ಗಂತವ್ಯಂ ಪಂಡೆ ಹರಿದಾತ ಹರಿಭೋಕ್ತ ಹರಿಯನ್ನಂ ಪ್ರಜಾಪತಿ ಹರಿ ವಿಶ್ವ ವಿಪ್ರ ಶರೀರಸ್ತು ಒಂದೇ ಭೋಜಯತಿ ಹರಿ ಏಕೋ ವಿಷ್ಣು ಮಹಾಭೂತಂ ಮಹದ್ಭೂತಂ ಪ್ರಥಮ ಭೂತಾತ್ಮನೇಕಶಃ ತ್ರಿಲೋಕ ವ್ಯಾಪ್ಯ ಭೂತಾತ್ಮ ಒಂದೇ ವಿಶ್ವಗಮ್ಯಂ ಪಂಪ ಅಂದು ವಿಷ್ಣು ಮಹದ್ಭೂತ ಅಂತ ಹೇಳಿದ್ದೇವೆ ಶ್ಲೋಕಗಳು ಮಾತ್ರ ಓಲಾಣ ವಿಷ್ಣುಭೂತ ಬಂತನ ದೇವರು ನನಗೆ ಗೌರವ ಕೊಡ್ತ ವಾಯು ಪಂಚಭೂತಗಳು ವಾಯು ಅಗ್ನಿ ಮೊಗಲಿನ ಪೂರ್ವಕ ಓಲಾಣ ವಾಯುಭೂತಾಯ ಸ್ವಾಹ ವಾಯುಭೂತ ಇದನ್ನ ಮಮ ಪಡಪನ ಅಗ್ನಿಭೂತಾಯ ಸ್ವಾಹ ಅಗ್ನಿಭೂತ ಇದನ್ನ ಮಮ ಪನ್ಪನ ಇಚ್ಚಿ ನಾಯಕಂಡ ದೇವರು ನನಗೆ ಗೌರವ ಕೊಡ್ತಾನ ನಮ್ಮ ಕೋಡದಪ್ಪು ಬುಧನ ಡೆವಿಲ್ ವರ್ಷಿಪ ಅತ್ತೆ the truth ವರ್ಷಿಪ ಕೊಡುವ ದೇವರು ನನಗೆ ದೇವರ ಐತಿ ಗೌರವ ಕೊಡುವ ಕೋಟಿ ಜನ ವೈದ್ಯರು ದೇವರ ಲೆಕ್ಕ ನಮ್ಮ ಆರಾಧನೆ ಮಾಡ್ಕೋ ಜುಮಾದಿ ಜುಮಾದಿ ಓಲ್ ಕೊಡ್ತೀನಿ ಓಲ್ ಅಂತ ಹಾಕ್ತೀನಿ ಜಾರಂದ ಓಲ್ ಕೊಡ್ತೀನಿ ಓಲ್ ಅಂತ ಹಾಕ್ತೀನಿ ಮೈಸಂದ ಓಲ್ ಉಂಟಾಗ್ತೀನಿ ಓಲ್ ಅಂತ ತುಗದ ಬಲೆ ಆದ್ಯಂತ ರಾಹಿತ್ಯವಾದ ಶಕ್ತಿ ಅದ್ಭುತವಾದ ಪಾತ್ರೆ ಬಂದರೆ ಮುಗ ಮೂರ್ತಿ ಪುರವತ್ತಿನವು ಬೊಕ್ಕ ಅವು ಆಭರಣ ಮೂಲ ಅಸ್ತಿತ್ವ ಎಂಚಿನ ವೇದೋಡು ಬಂತನ ನಿರಾಕಾರ ನಿರ್ಗುಣ ಅಂತ ಬಣಕರ ಆಕಾರ ಸ್ವರೂಪದಾಂದಿನ ಅಕ್ಕಿಡ ಕಂಚಂದಿನ ದೊಂಬುಡು ಉಣಂಗಂದಿನ ನೀರಿಡು ಬೊದಲಂದಿನ ಕತ್ತಿಡು ತವರಾವಂದಿನ ಗಾಡಿಡು ರಾವಂದಿನ ಆಜಂದಿನ ಮಾಜಂದಿನ ತೋಜಂದಿನ ಅಳತೆಗೆ ಎಕ್ಕಂದಿನ ಎಣಿಗೆಗೆ ದಿಕ್ಕಂದಿನ ದಾದನ ಸಗತಿಂಡು ಐದರಿಂದ ಬಗುತಿಂಡು ಐದಕ್ಕೆ ಮುಗುತಿಂಡು ನಮ್ಮದೇ ನಮ್ಮ ತುಳುವೆ ಆಕಾರ ಸ್ವರೂಪದಾಂದಿನ ಸತ್ಯೋಣ ನಂಬುದಿನ ಕ್ರಮ ಮೂರ್ತಿ ಮುಗ ಪೂರ ಬೊಕ್ಕಬತ್ತಿ ನಾವು ಆಭರಣ ಯಥೋ ಕ್ಷೇತ್ರದ ಆಭರಣ ಪೂರ ಮುಗೋನು ಸಮೇತ ಲಾಕರ್ ದಿಕ್ಕಿನಂಚಿತ್ತಿನ ಎಣಿಕೆಲ ಆಯ್ತ ಅರ್ಥ ಲಾಕರ್ ದೈವನ ದಿಕ್ಕಿನ ಆಭರಣ ದೀಪನಿ ಭದ್ರತೆಗೆ ದೈವ ಆರ್ಪಣಲಕನೆ ಮಂಚೊಡೆ ಬೊಕ್ಕ ಪುಂಚೊಡಿ ಪುನವು ಮಂಚೊಗು ಬರ್ರೆಜ್ಜಿ ಮಂಚೊಡಿತ್ತಿನ ಪುಂಚೊಗು ಬರ್ರೆಜ್ಜಿ ಆರ್ಪಣಲಕನೆ ವೈಕ ದರ್ಶನ ವೈಕ ನೇಮ ವೈಕ ಕೋಲ ವೈಕ ತಮ್ಮಿಲ ವೈಕ ಅನುಷ್ಠಾನ ಅವೇ ನಡತಿಂದ ಪೊರುಳು ಅವೇ ಎಲ್ಲ ನಮ್ಮ ತಪ್ಪು ಯಾರಂತ ಇದ್ರೆಟ ತಪ್ಪು ಮಂದು ಜನ ಏನೋ ಸೇರಿದ ಮಾತೇನ ತಪ್ಪು ಅಂದ ನಾನು ಸರಿ ಮಾಡ್ಕೊಡ ಒಂದು ಪ್ರತಿಜ್ಞೆ ಮಾಡ್ಬೇಕು ನಾನು ಸರಿ ಮಾಡ್ಕೊ ಕರಿನಕ್ಕೆ ಕಟ್ಟೆತ್ತು ಊರಿನಕ್ಕೆ ಕಟ್ಟೆ ಬಂದ ಸರಿ ಮಾಡ್ಕೂಡ ದೇಗಲ ಬಿರೋಡು ಯಾರಂದ್ರೆ ಎನ್ನ ಏನಿತ್ತು ಲೆಪ್ಪಡ ಅವಕಾಶ ಕೊಡಲಿಕ್ಕೆ ಒಂದಿಟ್ಟು ಈಗ ಶಸ್ತ್ರತ್ಯಾಗ ಮಾಡ್ಕೊಂಡು ವಿಚಾರ ಸುರುಕು ಪಿರಜನ ಹೃದಯ ಈ ಈ ಸಮುದಾಯ ಈಗ ಪೂರ ಒಟ್ಟಾದ 10-20 ಆಗ್ರಹ ಬಂದಾಗ ಎಲ್ಲರೂ ಓಲೋ ಭೇದ ಭಿನ್ನ ಆಗಿ ವಿಚಾರ ಇಲ್ಲ ಬಂದಾಗ ಈಗ ತುಳುವೆ ನಮ್ಮ ನಮನೆ ನಮ್ಮಲ್ಲೇ ನಮ್ಮ ಸಂಪ್ರದಾಯ ನಮ್ಮ ವಿಚಾರ ನಮ್ಮ ಆಚಾರ ಏರಾವರಿ ಯುದ್ಧ ಸಂತೋಷ ನಮ್ಮಲ್ಲೇ ನಮ್ಮ ಒರೆ ಕೊರಿ ತುಚ್ಚ ಪಾಡದೆ ಈಗ ಒಡೆ ಮುಟ್ಟೋಣ ಮದಿಪದವರು ದೈವ ನರ್ತಕರ ತುಪ್ಪ ಅಂತ ಬರ್ತೀವಿ ದೈವ ನರ್ತಕರ ದರ್ಶನ ತುಪ್ಪ ಇಂಥ ನಮ್ಮಲ್ಲೇ ಯುದ್ಧ ಸಂತೋಷ ಇದೆ ನಮ್ಮ ಏನ ಪಡ ಸೋಷಿಯಲ್ ಮೀಡಿಯಾ ಏತೆ ಇಪ್ಪು ನಮ್ಮ ಪೂರ ಐಕೊಂದು ಒಂದು ಚೌಕಟ್ಟು ಕಾಣ್ತದೆ ಇತ್ತ ನಮಗೆ ಒವೇ ಒಂದು ಚೌಕಟ್ಟು ಇತ್ತ ದೈವರನ್ನ ಇಂಚೇನೆ ಬಂದು ಏನ ಬಂದರೆ ಓ ವಿಚಾರ ಅವು ಒವೇ ಕಟ್ಲೆ ಇಪ್ಪು ಒಂದು ಕಟ್ಲೆ ಎನ್ನದೇ ಸರಿ ಏನ ಬಂದರೆ ಊರಿಗೆ ಒಂದು ಕಟ್ಲೆ ಇಪ್ಪು ಆಡ ನಾನು ಏನ ಬಂದು ಬಂದಾಗ ನಮ್ಮ ಪೂರ ಸೇರು ಸೇರಿದ ಒಂದು ಸೂಕ್ತమైన ಒಂದು ಸ್ಥಾನಮಾನ ಒಂದು ಗೌರವ ಸಿಕ್ಕುಲಕ ನಮ್ಮ ತನನು ನಮ್ಮ ಮಾರ ಮಾಡ್ತಾರೆ ದಯವಿಟ್ಟು ನಮ್ಮ ತನ ನಮ್ಮ ಮಾರದಲ್ಲಿ ಅಂಚಾದ ಒಂದು ಸೂಕ್ತನ ವೇದಿಕೆ ಕಲ್ಪಿಸೋರು ಒಂದು ಆಗ್ರಹ ಎಡ್ಡೆ ಪಾತ್ರ ಯಾರಿಗೆ ತಾಯಿ ಬೈದಿಗೆಂಡ ಒಂಜಿ ಪೊರ್ತುಡಿಯನ್ನ ಸಂಕಷ್ಟದ ಸಂದರ್ಭೆಯನ್ನ ಪನಂದೆ ವಿನೋದ್ ಶೆಟ್ಟರು ಸ್ಪಂದಿಸದೆ ಸಾಮಾಜಿಕ ಜಾಲತಾಣ ಈಗೇರ ಮನಸ್ಸಿಗೆ ಬೇರೆ ಸಂಧಿಸದೆ ಯಾರು ಮುರಣಿ ಈ ಮುರಣಿ ಶಸ್ತ್ರ ನೀಡಿದ ಬರ್ತಾರಿಗೆಂಡ ಎಂಕ್ ಈತೆಯಲ್ಲಿ ಉಪಕಾರ ಮಾಡ್ತೀನಿ ತೈತಿನ ಮುಖ ನೆನಪು ದೀಪನ ವ್ಯಕ್ತಿ ನಿಜವಾದ ಗುರುತೆ ಜನ ಆಡ್ತಾ ಇದ್ದಾನೆ ಸಾಮಾಜಿಕ ಜಾಲತಾಣ ಜನ ವಿಚಾರ ಪಾತೆರ್ನಾಗ ಖಡಕ್ಕಾದ ವಿನೋದ್ ಶೆಟ್ಟರು ಪಾತೆರ್ನಾಗ ಇನಿಯ ನಾಗ್ಲೆ ಪುನಃ ಭಕ್ತಿ ಚಿಂತನೆ ಅಪರಾಧಿ ಆದ ಅಪರಾಧಿ ಆದ ಐಕು ಕೊಡಲಿ ಬೈಲೆ ನಿಕುಲು ಮಲ್ಪುನ ಎಡ್ಡೆ ಕೆಲಸಕ್ಕೂ ಮಾಹಿತಿ ಮಾರ್ಗದರ್ಶನ ದಾಖಲೀಕರಣ ನಮ್ಮ ಮಲ್ಪುವ ನಿಕಲೊಟ್ಟಿಗುಲ್ಲ ಅಂಚಾದ ಎಂಕ್ಲ ಪ್ರಾಯಾಣಕ್ಕೆ ಅರ್ಧ ಆಯುಷ್ಯ ಮುಗಿದ ಮಾತೆರೆಗಿಲ್ಲ ಒಂಜಿ ಮಾತೆರೆಗಿಲ್ಲ ನಮ್ಮ ತುಳುವಪ್ಪೆ ನಮ್ಮ ನಂಬಿನ ಚಿತ್ತನ ದೈವ ದೇವರು ಎಡ್ಡೆಪ್ಪನು ಕರಡೆ ಪಣದೆ ಎನ್ನ ಪಾತೆರು ಒಂದು ಎನ್ನ ಪಾತೆರ ನೆಕ್ ವಕ್ತಾರೆಯಾನ ನೆಕ್ ವಕ್ತಾರೆಯಾನ ನೆಟ್ ನಿಗ್ಗಲೆ ಜಿಜ್ಞಾಸೆ ನಿಗ್ಲೆ ಎಲ್ಲ ಕತ್ತೋಲ್ತಾರ ಇಂಚ ಬಂಡೆ ಕತ್ತೋಲ್ತಾರ ಇಂಚ ಬಂಡೆ ಎಂದು ಬಂಡ್ರೆ ಎನ್ನ ತಪ್ಪು ನನ್ನ ತಪ್ಪೆ ಸರಿ ನನ್ನ ತಪ್ಪು ಸರಿ ಐದು ಕೂಡ ಏಳು ನನ್ನ ಸಾಮಾಜಿಕ ಜಾಲತಾಣಗಳು ಅಂಜ ಬಂಡಿ ಇಂಚ ಬರ್ಕೊಂಡು ಬಿಡ್ತೀನಿ ಎನ್ನ ವೈಯಕ್ತಿಕ ಅಭಿಪ್ರಾಯ ನಿಗ್ಲ ಬನ್ನಿ ನಿಗ್ಲ ಅಭಿಪ್ರಾಯ ನಿಗ್ಲೆ ಉಪ್ಪು ಮಾಡದೆ ಪಂಡು ಎನ್ನ ಪಾತೆರು ಮುಗಿದ ಚುಕ್ಕಿನಿ ಕೊಂಚ ಬಲದ ಕೈ ಬರ್ತಾರೆ.